ಹಲೋ ಫ್ರೆಂಡ್ಸ್, ಮಾತಾಡಲು ನಮಸ್ಕಾರ. ಹೆಚ್ಚೊಲಗ ಇನಿ ಫಸ್ಟ್ ಟೈಮ್ ಯಾನು ಒಂಜಿ ಮೂವಿದ ಬಗ್ಗೆ ಪಾತ್ರನಲ್ಲ. ಆ ಮೂವಿದ ಪುದರೆ ಕಾಂತಾರ ಮೂವಿ ಪಂಡದು ರಿಷಬ್ ಶೆಟ್ಟಿ ಮುಕ್ಕಾಗ್ಲ ಟೀಮ್ ಅಂತ ನಂಚಿನ ಮೂವಿ. ಆ ಮುರಣಿ 30 ತಾರೀಕು ರಿಲೀಸ್ ಆಗುತ್ತದೆ. ಯಾನ್ ಪೋನಾಗ ಒಂಜಿ ವಾರ ಲೇಟ್ ಆಂಡ್ ನನ್ನ ದಸರಾದ ಇನಿ ದಸರಾ ಆಗುತ್ತಂತ ಅಪ್ಪ ರಜೆ ಇರ್ತದೆ. ಬಜೆಟ್ ಮೂವಿ ತೂಕಾದ ಪಂಡು ಪೋಯ ಮತ್ತೆಲ್ಲ ಎಡ್ಡೆ ಅಭಿಪ್ರಾಯ ಕಂಡು ಕೆಲವು ಏನು ಯೂಟ್ಯೂಬ್ ಬರುತ್ತೆ ಮೀಡಿಯಾ ಬರುತ್ತೆ ತೂನುತ್ತನಾಗ ಇಟ್ಟೆ ಕಮೆಂಟ್ ಬರುತ್ತೆ ತೂಕ ನೋಡಿ ಇಂಚುಂಡು ಅಂದ್ರೆ ಇಂಕ್ಲೊಂಜಿ ಕುತೂಹಲ ಬೋದು ತೂಪೆ ಸೂಪರ್ ಡೂಪರ್ ಐಟ್ ಬಗ್ಗೆ ನಮಗೂ ಬೇರೆ ರೀತಿ ಪಾತ್ರ ನಂಚಿನ ಒಬ್ಬೇ ಒಂಜಿ ಕಮೆಂಟ್ ನಮಗ್ ತಿಕ್ಕಂದ್ರೆ ಪಂಡ ಒಂಜಿ ಕಾಮಿಡಿ ನೋಡು ಫೈಟ್ ನೋಡು ಪ್ರತಿ ಒಂಜಿಲ ಎಡ್ಡೆ ರೀತಿ ದಟ್ ಮೈನ್ ಪಂಡ ಪಂಜುರ್ಲಿ ದೈವದ ಅಂತೇನು ಬಾರಿ ಸೊಕ್ಕಡೆ ತೊಯ್ಪದರೆ ಪಂಜುರ್ಲಿ ದೈವದ ಕಾರ್ಣಿಕ ಏತ್ ಉಂಡೂಲು ಪನ್ಪುಣೆಯನ್ನು ತೊಯ್ಪದರೆ ಬೊಕ್ಕ ಐಟ್ ನಂಬುಡ ನಮಗೂ ಏತ್ ಪುರ ಸಹಾಯವಾದ ತಿಕ್ಕೊಂಡು ಮುಖ ಇಂಚಪುರ ನಮಗೂ ಆ ಒಂದು ಸಂದರ್ಭವು ಇಂಚಪುರ ದೈವಗಳು ನಮಗೂ ಸಪೋರ್ಟ್ ಮಾಡ್ಕೊಂಡು ನಮಗೂ ನಿಟ್ಟು ತಿಕ್ಕೊಂಡು ಈ ಮೂವಿ ತೂಯಿ ಬುಕ್ಕ ಮಾತೆಲ್ಲ ದೈವನ್ ಪಂಡ ನಮಗೂ ಭಯಭಕ್ತಿ ಪುಟ್ಟುಂಡು ನಮ್ಮನ ಕಲ್ಚರ್ ಪಂಡ ಕಂಬಲಾವಡು ಕೋರ್ದೆ ಕಟ್ಟಾವಡು ಕೆಲವೊಂಜಿ ಒಂಜೊಂಜಿ ದೈವಸ್ಥಾನಗಳು ಪಂಡ ಜಾತ್ರೆ ಅನ್ನಾಗ ಪ್ರತಿ ಒಂಜಿ ಪ್ರೋಗ್ರಾಮ್ ಆವಡು ಅಲ್ಪ ಕಂಬಲಾಪಡು ಕೋರ್ದೆ ಕಟ್ಟಾವಡು ಬೊಕ್ಕ ಪ್ರತಿ ಒಂಜಿ ಇಲ್ಲೆಲ್ಲ ಆಚರಣೆಗೆ ಹೋಗ್ಪುರ ಉಪ್ಪುಡ ಪೂರ ಮಂತ್ರ ಈ ಪೂರ ಫಿಲ್ಮ್ ತೂನಾಗ ನಮಗೂ ಆಪನೊಂಜಿನ ಅನುಭವನೇ ಬೇತೆ ಪಂಡ ನಮ್ಮನೊಂಜಿ ಬೇತೆ ಒಂಜಿ ಪ್ರಪಂಚಕ್ಕೆ ಹೋಗ್ಬಿಡು ಇಂಚ ಪೂರ ಒಂಜಿ ಕಥದ ಸ್ಟೋರಿ ಉಂಡು ಪುಣ ಕಥೆದ ಪೂರ ಬಂದ್ಪೋಯಿ ಪಂಡ ಥಿಯೇಟರ್ ಹೋದೆ ತೂಳಿ ಏನ ಇಂಕ ಅನುಭವ ಆಯ್ದ ರೀತಿ ಪಡೋದಿಲ್ಲ ಪಂಡ ಫಿಲ್ಮ್ ಅಂತೂ ಸೂಪರ್ ಡೂಪರ್ ಉಂಡು ಯಾಮ್ ತೊಯ್ನ ಮಟ್ಟು ಕೆಲವುದಕ್ಕೆಲ್ಲ ಕೆಲವು ಅಭಿಪ್ರಾಯ ಇಂಕೊಂಜಿ ಬಾರಿ ಇಷ್ಟ ಆಗ್ತದೆ ಈತ್ ಸಮಯ ಬೇತೆ ಫಿಲ್ಮ್ ಬೋದುತ್ತೆ ಪಂಡ ನೆಟ್ಟೊಂಜಿ ಇಂದೊಂಜಿ ಬಾರಿ ಪ್ಲಸ್ ಪಾಯಿಂಟ್ ಒಂಜಿ ಫಿಲ್ಮ್. ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ದರ್ಬರ್ದ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಥ್ಯಾಂಕ್ ಯು.